ಯಾಂಚಾವರಿಯೋ. ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಕುಷ್ಟುಪ್ಲೆ ಬಳ ತೆಂದುಪ್ಲೆ ಗೈಸ್. ಅಂಚನೆ ಈತ ಲಾಕ್ಡೌನ್ ಮಾಡ್ಬಿರ್ಪುಂಡ ಅಂಗಡಿ ಪೋದು ಡಿಫರೆಂಟ್ ಲೇಸ್ ಕುರ್ಕುರೆ ಕೊಂತದೆ. ಆ ಕುರ್ಕುರೆನ ಪೂರ ಟೇಸ್ಟ್ ಮಂತುಕ. ನಾಡು ನಾಡ್ದು ಅಂಗಡಿ ಏತ್ ಟೈಪ್ ಕುರ್ಕುರೆ ದಿಕ್ಕಂಡ? ಆಜಿ ಟೈಪ್ ಕುರ್ಕುರೆ ದಿಕ್ಕಂಡೆ. ಅವಳ 5 ರೂಪಾಯಿದ ಪ್ಯಾಕೆಟ್. ಅಂಚನೆ ಟೇಸ್ಟ್ ಮಂತುಕ ಗೈಸ್, ಬಲೆ. ಅಂಚನೆ ಏನ ಡಿಫರೆಂಟ್ ಟೈಪ್ ಲೇಸ್ ಕುರ್ಕುರೆ ಬರ ಕೊಂತದೆ. ದುಲೆ ದುಲೆ ಒಂದು ದುಲೆ ನಮ್ಮ ಟೇಸ್ಟ್ ಮಂತುಕ ವಾ ರೀತಿ ಉಂಡು ಪಂಡದು. ಇಂದೆನ್ ಕೋಡೆ ಕೊಂತದೆ. ಅಂಚನೆ ನಮ್ಮ ಇನ್ನಿ ಟೇಸ್ಟ್ ಮಂತುಕ ಮಂಡದು ಬರ್ತನೆ. ಕೋಡೆ ಬಯ್ಯ ಅದನ್ನ ಬಣ್ಣಗ ಅದನ್ನ ಕೋಡೆ ಕೊಂತದೆ. ಅಂಚನೆ ನಮ್ಮ ಟೇಸ್ಟ್ ಮಂತುಕ ವಾ ರೀತಿ ಉಂಡು ಪಂಡದು. ಬಲೆ ಗೈಸ್. ಫಸ್ಟ್ ಗೋವಾ ಪ್ಯಾಕೆಟ್ ಎತ್ತೊಂದು ಪಟ್ಟ ಫಸ್ಟ್ ಒಂಜಿ ಕತ್ತೆರೆ ಎತ್ತುಂಡದ ಕಟ್ಟು ಮನ್ಪೇರ ಸ್ವಿಚ್ ಬರಿತ ಒಂಜಿ ಏಸಿಗೆ ಅದ. ಅಂಚೆ ನಮ್ಮ ಒಂಜಿ ಫಸ್ಟ್ ಒಂಜಿ 3 ರೂಪಾಯಿದ ಪ್ಯಾಕೆಟ್. ಒಂದು ಇತ್ತ ಕೆಲವು ಅಂಗಡಿ ತಿಕ್ಕುಡು 3 ರೂಪಾಯಿ ನೆಕ್ 5 ರೂಪಾಯಿ ಆಯ್ತು. 3 ರೂಪಾಯಿ ಆಯ್ತು. ಪುದರ್ ಆಯ್ತು ಪಂಡ ಕ್ರೇಜಿ ಪಂಡದು. KRAZY crazy ಪಂಡದು. ಟೊಮೆಟೊ ಫ್ಲೇವರ್ ತುಲೆ. ನೇನು ಟೇಸ್ಟ್ ಬಂತುಕ ಏನೋರ ಟೇಸ್ಟ್ ಬಂದು ತೂತೆ. ಅವು ಟೈಮ್ ಆಂಡ್ ಸುಮಾರು ಇಂಚ ಪರಿಪೋಡು ಟಕ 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 ಒಂದು ಪರಿಪೋಡು ಟೇಸ್ಟ್ ಬಂತು ತೀರ ಖುಷಿ ಆಗ್ಬಿಡದ. ತುಲೆ ಮುಡಿದುಲೆ ಒಂಜೆಲ್ಲೆ ಕುರ್ಕುರೆ ಇದೆ. ಅದು ಮುಂಬುದ ಕುರ್ಕುರೆ ಸ್ನ್ಯಾಕ್ ಪನ್ಪೇರು. ಒಂಜಿ ಕುರ್ಕುರೆದ ಪ್ಯಾಕೆಟ್ ತಿಕ್ಕುಂಡು. ಅಂಚನೆ ಉಂಡು ತೀಯರ. ತುಲೆ ಕ್ರೇಜಿ ಬಂಡದು. ನಿಕ್ 3 ರೂಪಾಯಿ ಹಾಕೊಂಡು. ಒಂಜಿ ಪ್ಯಾಕೆಟ್ 3 ರೂಪಾಯಿ. ಆ ಇಂದು ಎಡ್ಡೆ ಉಂಡು ಮಾತ್ರ. ಚೂರು ಪುಳಿ ಟೊಮೆಟೊ ಅತ್ತ ಚೂರು ಪುಳಿಲ ಚೂರು ಖಾರ ಉಂಡು. ಎಡ್ಡೆ ಸ್ಪೈಸಿ ಉಂಡು. ತುಲೆ ಅಡ್ಡಿಪೊಲಿ ಅದು ಸೂಪರ್ ಅದುಂಡು ಒಂದು. ಅಂಚನ ಸೂಪರ್ ಪಂಡ ಐನೇರು ನಮ್ಮ ಮೂಜಿ ಮಾರ್ಕ್ ಕೊರೊಲಿ. ಒಂಜಿ ಟೇಸ್ಟ್ ಉಂಟು. 3 ರೂಪಾಯಿಗೆ ಅಸಲು. ನಿಕ್ 3 ರೂಪಾಯಿ ಒಂಜಿ ಪ್ಯಾಕೆಟ್ಗೆ. ಅಂಚೆ ನಮ್ಮ ಅಂಗಡಿಗೆ ಅಂತ ಪೋನಾಗ ಪ್ಯಾಕೆಟ್ ತೂದು ದೆಪ್ಪುಣೆ ಕುರ್ಕುರೆ ಪೂರ. ಓ ಸೋಕುಂಡತ್ತ ಆಯ್ತುಲೆ ದಾಲ ಉಪ್ಪುಜಿ ಪೂರ ಯಾರು ಉಪ್ಪುಣೆ. ಅಂಚನೆ ನಿನ್ ಟೇಸ್ಟ್ ಬಂತು ತೂದಾಂಡ್. ನೆಂಚುಂಡು ಬಂಡ ಚೂರು ಪುಳಿಲ ಚೂರು ಖಾರಲ ಜಾಸ್ತಿ ಚೂರು ಉಪ್ಪುಲ. ಸೂಪರ್ ಆಯ್ನ. 3 ರೂಪಾಯಿಗೆ ಒಂದು ಪ್ರಾಫಿಟ್. ಅದಕ್ಕೆ ಸೆಕೆಂಡ್ ಪ್ಯಾಕ್ ಬುಕ್ಕ. ಸೆಕೆಂಡ್ ಪ್ಯಾಕ್ ಪುದರ್ದ ಆಯ್ತ ಪಂಡ ಕತ್ತೆ ನೋಡಿ ಗೈಸ್. ಪುದರ್ ಆಯ್ತ ಪಂಡ ಅಲ್ಕಿ HALKA ಅಲ್ಕಿ ಫುಲ್ಕಿ ಅಲ್ಕಿ ಫುಲ್ಕಿ. ನೆಕ್ಕೆ ರೂಪಾಯಿ 5 ರೂಪಾಯಿ. ಒಂದು ತುಲೆ ನಿಕ್ 5 ರೂಪಾಯಿ ಕಟ್ಟೊಂಬುಗ. ಒಂದು ಒಂದು ಅಲ್ಕಿ ಫುಲ್ಕಿ ಇಂಚಿನ ಪುದರ್ ಅದ ಗೈಸ್. ಬಾಯಿಗೆ ಬರಣ್ಣ ಪುದರ್ ಕೂಡ. ಇಂದೆಂಚುಂಡು ಒಂದು ತೂಕ. ಫಸ್ಟ್ ನಮ್ಮ ಪುಳಿ ಇತ್ತಂದು. ತುಲೆ ಗೈಸ್, ತುಲೆ ಇಂಚುಂಡು ಇಂಚುಂಡುಕ. ಇದು ಪುಳಿ ಇಜ್ಜಿ, ಉಪ್ಪು ಜಾಸ್ತಿ ಗೈಸ್. ಇದು ಉಪ್ಪು ಜಾಸ್ತಿ ಗೈಸ್. ಇದು ಇಂಕ್ ಇಷ್ಟ ಆಯ್ತು. ಉಪ್ಪು ಮಾತ್ರ ಆಯ್ತು. ಯಾಕಂದ್ರೆ ಚೂರು ಒಂದು ಪುಳಿ ಅಲ್ಲ ಇತ್ತು. ನೆಕ್ಸ್ಟ್ ಪ್ಯಾಕೆಟ್ ಗೈಸ್. ನೆಕ್ಸ್ಟ್ ಪ್ಯಾಕೆಟ್ ಪುದರು two two M two M. ಇಂದು ನಿಂಗೆ ತೂದು ಬರ್ ಐಪಿಎಲ್ ತೂನಾಗ ಅಡ್ವರ್ಟೈಸ್ ಬರ್ಕೊಂಡು ಎರಡು ಕೋಯಿಲ್ ನ ಫೋಟೋ ಉಂಟು. ತುಲೆಂದು ಎರಡು ಕೋಯಿಲ್ ನ ಫೋಟೋ ಉಂಟು. ಐಪಿಎಲ್ ತೂನ ಇನ್ನತ್ತ ಫೋಟೋ ಅಡ್ವರ್ಟೈಸ್ ಬರ್ತು. ನೆಕ್ 5 ರೂಪಾಯಿ ಗೈಸ್. 5 ರೂಪಾಯಿ ನೆಟ್ 30% ಎಕ್ಸ್ಟ್ರಾ ಉಂಡು. ನೆಂಚೊಂಡು ತೂಕ ಕಟನ್ಬುಗ ಇಂಜೆ ಎಂಚೊಂಡು ತೂಕ ಗೈಸ್. ಈ ಕುರ್ಕುರೆ ತುಲೆ. ಇಂದು ಈ ರೀತಿ ಬರ್ಪಣೆ ಈ ಕುರ್ಕುರೆ ತುಲೆ. ಸ್ನಾಕ್ ಈ ರೀತಿ ಬರ್ಪಣೆ. ಸರಿ ತುಲೆ, ಈ ರೀತಿ ಎಂಚೊಂಡು ತೂಕ. ಒಂದು ಪುಳಿ ಇಜ್ಜಿ, ಚೂರು ಉಪ್ಪು ಜಾಸ್ತಿ. ಒಂದು ಬೇರೆ ಬೇರೆ ಫ್ಲೇವರ್ ಬರ್ಪುಂಡು. ಸೂಪರ್ ಉಂಡು ತಿನಿಯರ. ಎಡ್ಡೆ ಉಂಟು. ಗೋಧಿ ಉಂಟು. ಸೂಪರ್ ಉಂಟು. ಎರಡು ಬ್ರಾಂಡ್ ಕಂಪನಿ. ನೆಕ್ಲ 5 ರೂಪಾಯಿ. ಅಂಚನೆ ಅವು ತಿಂದಾಂಡ್. ಐದು ಒಂಜಿ ಎಕ್ಕರ್ದ ಕಂಪನಿದವೇ ನಿಂದು ಅಲ್ಕಿ ಫುಲ್ಕಿ ಮನ್ಪುಣವೇ ಕಂಪನಿದ ಮಾತ್ರ. ಟೇಸ್ಟ್ ಬೇತೆಪ್ಪು ತೂಕ ವಾರ ಉಂಟು ಬಂಡದು. ನೆಕ್ಲ 5 ರೂಪಾಯಿ. ಪರಿಪುಗ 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 ಗೈಸ್. ಎಂಚೊಂಡು ತೂಕ ಎಂಚೊಂಡು ತೂಕ. ಓ ನೆಕ್ ದಾಲ್ ಇಜ್ಜಿ. ಮುಂಚಿ ಜೋಡಿ ದಾಲ್ ಬರ್ತೇವೆ. ಖಾಲಿ ಚಿಪ್ಸ್ ಮಾತ್ರ. ತುಲೆ ಚಿಪ್ಸ್ ಮಾತ್ರ, ಉಪ್ಪು ಮಾತ್ರ. ದಾಲ್ ಎಕ್ಸ್ಟ್ರಾ ಫ್ಲೇವರ್ ದಾಲ್ ಇಜ್ಜಿ. ತುಲೆ ಚಿಪ್ಸ್ ಮಾತ್ರ. ಒಂದು ಬಟಾಟೆ ಖಾಲಿ ಚಿಪ್ಸ್ ಮಾತ್ರ. ತಿನ್ನಲು ಖುಷಿ ಆಗ್ತದೆ. ನಲ್ಲ ಉಪ್ಪು ದಾಲ ಉಪ್ಪು ಖಾಲಿ ಉಪ್ಪು ಬಾರ್ದು ಚಿಪ್ಸ್ ಮಾಡ್ತೀನಿ. ಅತ್ತೆ ಇದು ನಾಲ್ಕು ಪ್ಯಾಕೆಟ್ ಪರಿಚಿದಂಡು. ಬುಕ್ಕೊಂಜಿ 5 ರೂಪಾಯಿದ ತುಲೆ. ನೆತ್ತ ಪುದರ್ ಎಂಚ ಪಂಡ ಟಕ ಟಕ್ ಟಕ ಟಕ ಮನ್ಪ ಕಂಪಿನ ಪುದರ್ ಒಂಜಿ. ಇಂದೆಂಚೊಂಡು ತೂಕ. ನೆಕ್ಲ 5 ರೂಪಾಯಿ. 5 ರೂಪಾಯಿ. ಒಂದೆಟ್ ಜಿಂಜೊಂಡು ಗೈಸ್. ತುಲೆ, ನೆಕ್ಕಲ 5 ರೂಪಾಯಿ. ತುಲೆ, ನೆಂಚೊಂಡು ಹೋಗ. ಇಂದುಕು ದಿಂಜ ಕರುಮುರತ್ತು ನೆರಿನೆ. ತುಲೆ, ದಿಂಜ ಕರುಮುರು ಮನ್ಪುಜಿ. ಚುರು ಉಪ್ಪುಲ, ಚುರು ಪುಳಿಲ ಉಂಡು. ನಮ್ಮ ಯಾಕಂದ್ರೆ ಕರುಕುರು ದಳ ಮನ್ಪುಜಿ. ಇಂದು ಒಂಜಿ ಸ್ಮೂತ್ ಆದ್ ಉಂದು. ಚೂರು ಬೆಳ್ಳುಳ್ಳಿ ಸ್ಮೆಲ್ ಬರ್ಪುಂಡು ಚೂರು ಅಂದತ್ತ. ಐಡ್ದ ಎಕರ್ದವೇ ಒಂಜಿ ಕಂಪನಿ ತಪ್ಪುತ್ತಾರೆ, 2M ಅನ್ಪುನ ಕಂಪನಿ, YUMM. ಇಂದುಲ ಐಪಿಎಲ್ ಅನ್ನ ಅಡ್ವರ್ಟೈಸ್ ಬರ್ಪುಂಡು ಅರ್ಥ. ಇಂದೊಂಜಿ ಬ್ರ್ಯಾಂಡ್ ಕಂಪನಿ. ಇಂದು ಇತ್ತೆ ಫೇಮಸ್ ಕುರ್ಕುರೆ. ಅಂಗಡಿ ಓ ಅಂಗಡಿ ಒನ್ಲಂದು ಉಪ್ಪುಂಡು ಬೇಕರಿಡ್. ಅಂಚನೆ ಅಂದೆಲ್ಲ ಟೇಸ್ಟ್ ಮಂತು ವಾರ ಇದ್ರು ಪಂಡದು. ಇಂದೊಂಜಿ ಚಿಪ್ಸ್. ಇಂದು ಖಾಲಿ ಉಪ್ಪು ತೂಲೆ, ದಾಲ ಮುಂಚಿದ ಗೋಡಿ ಉಪ್ಪು ಮಾತ್ರ ಪಾವುನ. ತೂಲೆ, ಅಲ್ಲ ಬೇತೆ ಫ್ಲೇವರ್ ದಾಲ ಇದುಕ. ಚೂರು ಪುಳಿ ಉಂಡು, ಉಪ್ಪು ಚೂರು ಜಾಸ್ತಿ ಗೈಸ್. ಖುಷಿ ಉಂಡು. ಲಾಸ್ಟ್ ನಮ್ಮ ಪಾರ್ಲೆ ಒಂಜಿ ಅಷ್ಟು ಕಾಂಡದ ಎಂತ ಟೇಸ್ಟ್ ನಿಕ್ಲೆ ಪೂರ ಗೊತ್ತುಪ್ಪು. ಒಂಜಿ ಫೇಮಸ್ అయిన ಒಂದು ವಾರ ಇದ್ರು ಪಾರ್ಲೆಸ್. ಇತ್ತೆ ಇತ್ತದ ರಸದ ಇರೋದು ಮುಂಚಿತ ಪಾರ್ಲೆಸ್ ಎಂತ ಉಂಡು. ಚಪ್ಪೆ ತಿನ್ನಿರ ಬಸ್ಸೆ ಚಪ್ಪೆ ಅನ್ನ. ಸೂಪರ್ ಅದುಂಡು, ಎಡ್ಡುಂಡು. ಅಂದ್ರೆ ನಮ್ಮ ಅಂಗಡಿ ಅಂತ ಹೋದಾಗ, ಬೇಕರಿಗೆ ಅಂತ ಹೋದಾಗ, ನಮ್ಮ ಡೈರೆಕ್ಟ್ ತೂಪುಣೆ ಮಿತ್ತದಾಯ್ತು ಅಕ್ಕಿ ಹಿಡಿದುಂಡು. ಅಂದ್ರೆ ಪ್ಯಾಕೆಟ್ ತೂದು ನಮ್ಮ ತೆಪ್ಪುಣೆ ಹೆಚ್ಚ. ಪಾರ್ಲೆಸ್ ಅಂಚತ್ತು ನಾವು ಪಾರ್ಲೆಸ್ ಮನ್ಪುನ ಎಲ್ಲಿ ಉಪ್ಪುನ ಬ್ರ್ಯಾಂಡ್ ಆಯ್ನ ಕಂಪನಿ. ಸುಮಾರು ಟೈಪ್ ಫ್ಲೇವರ್ the Kurkure ಬರ್ಪುಂಡು. ಅಂಚನೆ ಅಂಗಡಿಗೆ ಹೋದನ ಸುಮಾರು ಟೈಪ್ ದ ತೋಜಿಂಡು. ಐನ್ ಪೂರ ಒಂಜೊಂಜಿ ಪ್ಯಾಕೆಟ್ ಇಂಚಿದ. ಮತ್ತೆ ಅಂಚನೆ ಇಂಚಿನ ವಿಡಿಯೋ ನಿಕ್ಲೆ ಇಷ್ಟ ಲೈಕ್ ಮನ್ಪುಲೆ. ಅಂಚನೆ ಬೇತೆ ಬೇತೆ ಫುಡ್ ದ ನಿಕ್ಲೆ ವಿಡಿಯೋ ಬೋಂಡ ಕಾಮೆಂಟ್ ಮನ್ಪುಲೆ. ಅಂಚನೆ ಉಂದು ಒಂಜಿ ಮೂಜಿ ಟೈಪ್ ದ ಎಡ್ಡೆ ಇಜ್ಜಂಡ್, ಬೊಕ್ಕ ಮೂಜಿ ಟೈಪ್ ದ ಎಡ್ಡೆ ಇತ್ತುಂಡು. ಅಂಚನೆ ಒಂಜಿ ಐಟ್ 3 ರೂಪಾಯಿದ. ಅವೆಡ್ಡೆ ಒಂದು ಪುಳಿ ಪುಳಿ ಇತ್ತು. ನಾವು 3 ರೂಪಾಯಿದ ಒಂದು ಗೈಸ್, ಕ್ರೇಜಿ ಅನ್ಪುನ. 3 ರೂಪಾಯಿ ಅದು ಎಡ್ಡೆ. ಅಂಚನೆ ನಿಕ್ಲೆ ಇಷ್ಟ ವಿಡಿಯೋ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಾಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಕಿಟ್ಟದ ಬೆಲ್ ಐಕನ್ ಕ್ಲಿಕ್ ಮನ್ಪುಲೆ. ಪೂರ ಗುಡ್ ಬೈ ಒಂದು. ಇಂತ ಕುರ್ಕುರೆ ಲೇಸ್ ಟೇಸ್ಟ್ ಮನ್ಪುನ ವಿಡಿಯೋ ಗುಡ್ ಬೈ ಒಂದು. ಎಲ್ಲಿದ್ದಕ್ಕೆ ಗೈಸ್, ಬೈ ಬೈ.